ಭಟ್ರೆ, ಸಂಸ್ಥಾನದ ಕರ್ತುಲ ಅಧಿಕಾರ ಪ್ರಕಾರವಾದ ಬೈದಿನಂಚಿನ ಮಾಯೆಯನ್ನ ಪೂರ್ಣತದ ಸೇವನ ಪ್ರಕಾರವಾದ ಕರ್ತೊಂದು ಎನ್ನ ಮೂಲಸ್ಥಾನಕ ಪ್ರಕಾರವಾದ ಸಾನ್ನಿಧ್ಯಕ್ಕೆ ಬತ್ತಿನಂಚಿನ ಗಲಿಗೆ ಸಾಧಾರಣ ಮಟ್ಟದ ಪ್ರಕಾರವಾದ ಭತ್ತದ ಮೂಜಿ ಸುತ್ತು ಬಲಿಯ ಒಂದು ಪೊರ್ತು ಸಮಯ ಸಂದರ್ಭದ ಗಲಿಗೆ ವಾ ಪೊರ್ತುದ ಗಲಿಗೆಡೆ ಈ ಮನ್ನಡು ಭತ್ತದ ನೆಲೆ ಊರ್ಜ ಅನ್ಪಿನ ಲೆಕ್ಕಾಚಾರ ಏರ್ಲ ತೂತಿನ ಕುಳಿಚಿ ಅತ್ತೆ. ಈ ಮಣ್ಣುಗಳ ಆ ಬೆರ್ಮೆರೆಗಳ ದಾದ ಸಂಬಂಧ, ದೈವಗಳ ಕಲ್ಪನೆಗಳ ದಾದ ಸಂಬಂಧ ಅನ್ಪಿನ ಲೆಕ್ಕಾಚಾರ ಏರುವುದು ದಿನ ಕುಲ್ಲಜ್ಜಿ. ಈ ಮನ್ನಡ ಪ್ರಕಾರವಾದ ಭಕ್ತಿ ನಡೆದ ಬಕ್ಕ ಇತ್ತರ ಭಕ್ತಿರಣ ಮತ ಎಡ್ಡೆ ಮಲ್ಪಾದ ಅಕಲ್ಲ ಮುದಿರಡು ಬೋಡು ಬೋಡು ಆಪಿನ ಮತ ವಿನಿಯೋಗನ ಮಲ್ಪಾದ ಸಾಧಾರಣ ಮಟ್ಟದ ಪ್ರಕಾರವಾದ ಬೆರ್ಮೆರ್ನ ಮಂಜಿ ಲೆಕ್ಕಾಚಾರನು ಬೆರ್ಮೆರ್ನ ಭೇಟಿ ಆಪಿನ ಇಂಚಿನ ಗಲಿಗಡ ಮತವಂತೆ ಅರ್ಥ ತೆರೆದು ಗುರುತ ಕರ್ರೆ ಉಲ್ಲೆ. ಈ ಪೊರ್ತು ಮತ ಸಮಸರ್ಕೆನೆ ಸಮಸರ್ಕೆದ್ದೆ ರಾಶದ್ದೆ ಎಡಬಲತ್ರ ಮತ ಕೂಡದ್ದಾರತ್ತೆ ನಡಪು ನಂಚಿನ ವಿನಿಯೋಗ ಇಂಚಿನ ಮತ ಲೋಪ ಬರಂದಿಲಕ ಸೂರ್ಯಚಂದ್ರ ಭೂಮಿ ಪ್ರಳಯ ಅಂತಕ ಕಾಲ ಮುಟಗು ಈ ಮನ್ನಡು ಗ್ರಾಮ ದೇವೆಲ್ಲ ಬೆರ್ಮೆರ್ಲ ದೈವ ಕಲ್ಪುಡಲ ಪೊರ್ಲುಡ ಮಲ್ಪ ಅದು ಕೊಡ್ತೀವಿ ಅಂತ ಅದು ಕೊಡ್ತೀವಿ ಅಂತ ಅದು ಕೊಡ್ತೀವಿ. ಕಂದ ಪಿಂಗಾರ ಅವರ ನಮ್ಮದು. ದೇವರುಗಳ ಮಾಯದಾತ್ಮಕ ಪೂರ್ಣ ತಿರುಮಲ್ಪ ಅದು ಮಲ್ಪಾವೆ ದೈವಾದ ಬರೆದ ದೇವರಾದ ರಕ್ಷಣೆ ಮಲ್ಪಾವೆ. ಎನ್ನೊಂದು ಬೈನಂದಿನ ಸರ್ವ ಕಾರ್ಯ ಅಂಗ ಆರೋಗ್ಯ ಭಾಗ್ಯನ ಕಲ್ಪಡಿ ಕೊರ್ನಿಗೆ ಮನ್ಪಾವೆ. ಸರ್ವನ್ನ ಎಡ್ಡೆ ಮಲ್ಪ ಹಾದು ಕೊರ್ನಿಗೆ ಮನ್ಪಾವೆ. ಅಷ್ಟು ದೂರ ಮಲ್ಪಾದ ಇಷ್ಟಾರ್ಥನು ಕಲ್ಪಡಿ ಎಡ್ಡೆ ಮಲ್ಪ ಹಾದು ಕೊರ್ನಿಗೆ ಮನ್ಪಾವೆ. ದೇವರ ಮಾಯದಲ ಪೂರ್ಣತೆ ಅನುಗ್ರಹ ಉಂಡಿಗೆ ಮನ್ಪಾದು ಬರ್ಪೆ. ದೈವಾದ ಒಲಿಬೆ ದೇವರಾದ ರಕ್ಷಣೆ ಮಲ್ಪಾವೆ. ಇನ್ನೊಂದು ಬೈನ ಕಷ್ಟ ದೂರ ಮಲ್ಪಾದ ಇಷ್ಟಾರ್ಥನ ಸಿದ್ಧಿ ಮಲ್ಪಾವೆ. ಸರ್ವಲ್ಲ ಎಡ್ಡೆ ಮಲ್ಪಾದ ದೈವ ಕಲ್ಪಟನ ಆಧಾರ ಉಂಡಿಗೆ ಮನ್ಪಾವೆ. ಅತಿ ಪ್ರಸಾದ ಪೂರ್ಣತೆ ರಕ್ಷಣೆ ಉಂಡಿಗೆ ಮನ್ಪಾವೆ. ದೈವಾದ ಒಲಿದು ದೇವರಾದ ರಕ್ಷಣೆ ಮಲ್ಪಾದು ಬರ್ಪೆ. ಭಕ್ತನಂಚಿನ ಪುಣ್ಯ ಪ್ರಸಾದ ದೈವದ ಆಧಾರ ಉಂಡಿಗೆ ಮನ್ಪಾವೆ. ಇನ್ನೊಂದು ಪೈನ ಸರ್ವ ಕಾರ್ಯ ಕಲ್ಪನೆ ಮಲ್ಪಾದ ಆಧಾರ ಉಂಡಿಗೆ ಮನ್ಪಾದು ಬರ್ಪೆ. ವಿದ್ಯಾಭ್ಯಾಸ ಉದ್ಯೋಗನು ಪೂರ್ಣತೆ ಮಲ್ಪಾದು ಸರ್ವಲ ಎಡ್ಡೆ ಮಲ್ಪಾದು ಭಕ್ತನಂಚಿನ ಪುಣ್ಯ ಪ್ರಸಾದ ಕಲ್ಕುಡನ ಆಧಾರ ಪೂರ್ಣತೆ ಉಂಡಿಗೆ ಮನ್ಪಾವೆ. ದೇವರನಲ ಮಾಯದಲ ಪೂರ್ಣತೆದ ಸಹಾಯ ಉಂಡಿಗೆ ಮನ್ಪಾವೆ. ಪತಿಗಂಧ ಪೂರ್ಣತೆ ಪ್ರಸಾದದ ಅನುಗ್ರಹ ಉಂಡಿಗೆ ಮನ್ಪಾದು ಬರ್ಪೆ. ದೈವಾದ ಒಲಿದು ದೇವರಾದ ರಕ್ಷಣೆ ಮಲ್ಪಾವೆ. ಭಕ್ತನಂಚಿನ ಪುಣ್ಯ ಪ್ರಸಾದ ಕಲ್ಪಡೆಡ್ಡೆ ಮಲ್ಪಾದು ಮನ್ಪಾವೆ. ಭಕ್ತನಂಚಿನ ಪುಣ್ಯ ಪ್ರಸಾದ ಕಲ್ಕುಡನ ಆಧಾರ ಉಂಡಿಗೆ ಮನ್ಪಾದು ಬರ್ಪೆ. ಅಷ್ಟ ದೂರ ಮಲ್ಪಾದ ಇಷ್ಟಾರ್ಥ ಸಿದ್ಧಿ ಮಲ್ಪಾದು ಮನ್ಪಾವೆ. ದೈವಾದ ಒಲಿದು ದೇವರಾದ ರಕ್ಷಣೆ ಮಲ್ಪಾವೆ. ಕಟಿಮಾಂಗಲ್ಯ ಮಧ್ಯ ಬರಂದಿರ ಅನುಗ್ರಹ ಮಲ್ಪಾದು ಅಂಡೆ. ಪೂರ ಗೆತ್ತೊಂಡರೆ ಪ್ರಸಾದ ಆಂಡದೆ ಏರ್ಲ ಬೇತೆ. ಬೇಗ ಬಂದ ಸಾಧಾರಣ ಮಟ್ಟಿಗೆ ಈ ಭಾಗಡು ಈ ಭಾಗಕ್ಕೆ ಪಾರಾಯಣಂಚಿನ ಬಂಡಲ ಒಂಜಿ ಕಬ್ಬೆ ಬೂರ್ದು ಪೋಂಡೆ ಕಡೆ ಈ ಪೊರ್ತುಡು ಸಾಧಾರಣ ಮಟ್ಟಿಗೆ ಪ್ರಕಾರವಾದ ಉಂಜಿ ಮಾತ ಪುನರಾಪ್ಯಂಗಳು ಸರಿ ಮಲ್ಪೊಡು. ಸಾಧಾರಣ ಮಟ್ಟಿಗೆ ಮಾತ ಮಂತೆ ವ್ಯತ್ಯಾಸ ಒಂದು ಬೈದನು ಪೂರ್ಣತೆ ಮಲ್ಪೊಡು ಅಂತ ಲೆಕ್ಕಾಚಾರಡು ನಿರ್ಧಾರ ಮಲ್ದರದಾಲ. ಅಲ್ಜೇರು ಜಪ್ಪುನ ಕಾಟ ಅನ್ನ ಜಪ್ಪುನ ಕಾಟಿಲ್ಲ ಮಿತ್ತವನ್ನ ಪರಿ ತೋಜಿ ಬರೊಂದಿಜ್ಜಿ ಅನ್ನ ಮಾಯಡ ತೆರಪಾಯಿ ಬಕ್ಕ ಇತ್ತೆ ಮಿತ್ತಕ್ಕೆ ಕಾಲ ವೇಳೆ ಗಲಿಗೆ ಬರ್ನಾಗ ಪನ್ಪೇಣ ಅವರೇ ಮುಟ್ಟ ಅಂಚನೆ ಇಪ್ಪಡಂದು. ಸಮಸ್ಥಾನದ ಕರ್ತುಲ ಮೂಲು ಪುನರಾಪಿ ಯಾನ ಆಯ್ನಾತ್ ಬೇಗ ಪುನರಾಪಿ ಸ್ಥಿರ ಆದ ಪೊರ್ತುಡು ಮಾತ ತತ್ತು ಬೋತಿನ ಒಂಜಿ ಬೆರ್ಮೆರ್ನ ಭೇಟಿ ಇಂಪು ನಡೆ ಮುಟ್ಟುಗು ಪೂರ್ಣತೆ ಡಾವರ ಉಂಡೆ. ಬೇಗ ಬಣ್ಣಂದ ಕಡೆ ಬೆರ್ಮೆರ್ನ ನಡೆಟ್ಟು ಕೊರ್ನಂಚಿನ ರಾಶಿಲಯಾನ ಕಟದು ಕೊರ್ತಿಯರು ದೇವರ್ನಿ. ಅಲ್ಲ, ಬ್ರಹ್ಮೇರೆ ಸಮ ಎಡ್ಡೆ ಗೊತ್ತೇನು. ಅತೆ. ಬ್ರಹ್ಮೇರ್ನ ಸಾನ್ನಿಧ್ಯ. ಸಾಧಾರಣ ಮಟ್ಟದ ಪ್ರಕಾರವಾಗಿ ಒಂಜಿ ಸರಂಗ ಬಾಡಿನಂಚಿನ ರಾಶಿ ಕಟದು ಬೈದಿನ ನಾನು. ಅಲ್ಲ ಅಲ್ಲ. ಸಮಯ ಸಂದರ್ಭಗಳಿಗೆ ಆಯ್ನಾತ್ ಬೇಗ ಮತ್ತ ಸರ್ವ ಕಾರ್ಯಲ್ನ ಕಲ್ಪಡೆ ಪೊರ್ಲುಡೆ ಮಲ್ಪಾಲ ಅನ್ಪಿರಂಜಿ ಭಕ್ತಿ ನಿಗಳು. ಈ ಮನ್ನುಡಿ ಎಕಡೆ ಮಂಡೆಯಾನು ಪೊಟ್ಟು ಬಿತ್ತು ದಕಿಯನ್ ಮಂಡಲ ಸಾಧಾರಣ ಮಟ್ಟಿಗೆ ಕೊಡ್ಯಾಜಿನಂಚಿನ ಮಾಯ. ನಿಜ. ವಾ ಪೊರ್ತು ಸಮಯ ಸಂದರ್ಭದ ಗಲಿಗೆ ಎಂಚ ಇತ್ತ ವಾರೂಪಗ ಬೈದ ಎರೆನು ಎಡ್ಡೆ ಮಲ್ದೆ ಎರೆನು ಮರಲು ಬತ್ತು ದೀರ್ಘ ಲೆಕ್ಕಾಚಾರ ನಿಕಲಿಗಳ ಕಲ್ಗುಡಗಳ ಮಾತ್ರ. ಮತ್ತೆ ಒಂಜಿ ಬರ್ತದ ಸಮಯ ಸಂದರ್ಭದ ಗಲಿಗೆ ಡಿಂಪಿನ ಲೆಕ್ಕಾಚಾರಡು ಚೈನಾದಿಗೆ ನಮ್ಮ ಮನ್ನದ ಲೆಕ್ಕಾಚಾರಡು ಬತ್ತುಕೊಲ್ದಿನ ದೈವಯಾನ್. ಸಾಧಾರಣ ಮಟ್ಟಿಗೆ ಪ್ರಕಾರವಾದ ಬ್ರಹ್ಮತ್ವದ ಮೊದಲಿಗೆ ತಿಕ್ಕಿ ನಡೆದ ಭಕ್ತ ಸಾಧಾರಣ ಮಂತ್ಯ ವ್ಯತ್ಯಾಸ ಆದ ಕೈತತ್ವ ನಡೆ ಮಾಡಿದ ಘಟನೆ ಮರಲ ಬತ್ತು ತೀರ್ಪು ನಡೆ ಮಾಡಿದ ವ್ಯತ್ಯಾಸ ನಡೆದ ಬಕ್ಕ ಸಾಧಾರಣ ಮಟ್ಟಿಗೆ ಕಲ್ಕುಡೆಯಲ್ಲಿ ನೆನಪಿನ ಲೆಕ್ಕಾಚಾರ ತಿಕ್ಕಿ ನಡೆದ ಬಕ್ಕ ಬೋರ್ಡ್ ಬೋರ್ಡ್ ಆಪಿನ ಸ್ಥಾನಮಾನ ಮತ ಬ್ರಹ್ಮತ್ವದ ಮೊದಲಡೆ ಅನುಪಡೆ ತಂದು ಬೈದಿನ ದೈವ. ಅಂಡ ಇದ ಮುಟಗ ಯೋತೋ ಮಲ್ಲ ಮತ ಗಂಡಾಂತರಣ ದೂರ ಮಲ್ದೆ ಕೈತತ್ವ ಪಾದು ಕೊರತೆ. ಸರ್ವಲ ಈ ನಿನ್ನ ಮಿತ್ತೆ ಬಾರ ಬಣ್ಣು ದೇವಣ್ಣ. ಬಾಪಿನಂಚಿನ ಅವಘಡತ್ತು ತಪ್ಪಾದು ಕೊರತೆ. ಜತ್ತು ಬರ್ನಾಗಲಂಚನೆ. ಪಂಚಜುಮಾದಿಗೆ ಕುಲ್ಲುದು ಬತ್ತ ಜತ್ತದ ಕಾರ್ಯಭಾಗ ಮಲ್ಪುಲೆ ಕಲ್ಕುಡೆ ಅಂದ್. ಪ್ರಶ್ನೆಗೆ ಅಂಶದ ದಿನಡದೆ ಸಮಸ್ಥಾನದ ಕರ್ತುಲೆ ದಾಯಕ ಬಂಡ ಎಕಡೊಂಜಿ ವಾಕ್ಯ ಬಂಡೆ ಕಲಿಯುಗೋಡು ದೇವೇರ್ ಬಂಡಂದಾಂಡ ಶ್ರೀಕೃಷ್ಣ ಪರಮಾತ್ಮ ದೈವ ಬಂಡಂದಾಂಡ ಕಾಲ್ಕೊಡೆ ಮಾತ್ರ ಬೋಡುಂದಿನ ಕಲಿಗೆ ಸಿಕ್ಕದಿಲ್ಲ ಜ್ಞಾನ ಬಡಿಚಿಂದಿನ ಕಲಿನ ಬಿಡ್ತಿಲ್ಲ ಅಜ್ಜಿ ದಕದಿನ ಕಲ್ದ ಮತ ಬೆಜ್ಜಿದ ಆರಾಧನೆ ಮಲ್ಪಾದಿನಂಚಿನ ದೈವ ಇತ್ತದ ಕಲಿಯುಗೋಡು ಕಪ್ಪು ಪೂಜಿನಂಚಿನ ದೈವಲು ಏತೋ ಇಪ್ಪರೆ ಆನಂದಾಂಡ ಎನಡದು ಮಲ್ಲ ದೈವ ಇಜ್ಜಿ ಜಿ ಜಿ ಗೋಚಾರ ಆಂಡೆ ಆಂಡ ಸಾಧಾರಣ ಮಟ್ಟಕ್ಕೆ ಪ್ರಕಾರವಾದ ವಾ ಮಂತ್ರಗಳ ಆಯ್ತು ವಾ ಪ್ರಶ್ನೆಗಳ ಸಿಗದಿನ ಆಯ್ತು ಸಾಧಾರಣ ಮಟ್ಟಕ್ಕೆ ಪ್ರಕಾರವಾದ ಬ್ರಹ್ಮತ್ವದ ಮೊದಲೆರಡು ಬೋಡು ಬೋಡಾಪಿನ ವಿನಿಯೋಗನ ಮತ ಪೊರ್ಲು ಪೊರ್ತದ ಗಲಿಗಡ ಮತ ಇದ ಮಟ್ಟకు ಮಲ್ಪ ಒಂದು ಬೈದ ಆನಂದ ಈ ಸಾನ್ನಿಧ್ಯದೊಂಜಿ ಪೊರ್ಲು ಮಲ್ಪುಡು ಕಲ್ಕಡ ಮಾತ ವ್ಯತ್ಯಾಸ ಉಂಡು ಅವೆನೊಂಜಿ ಪೂರ್ಣತೆ ಮಲ್ಪಾದ ಐಕಮತ ಬೋಡು ಬೋಡಾಪಿನ ವಿನಿಯೋಗ ಮತ ಎಂಗಳಿಗೆ ಅನುಗ್ರಹ ಕೊರ್ಲ ಬಾಳ ಒಂಜಿ ಸಮಸ್ಯೆಗೂ ಪೂರಂಜಲಕ ರಕ್ಷಣೆ ಮಲ್ಪಾಲ ಈ ಮಣ್ಣು ನಡಪುನಂಚಿನ ವಿನಿಯೋಗ ಪೊರ್ತು ಸಮಯ ಸಂದರ್ಭದಗಳಿಗೆ ಆಯ್ನಾತು ಬೇಗ ಎಂಕೊಲ್ಲ ಜೀವನೊಡಂಜಿ ಪೊರ್ಲದ ಕಾರ್ಯ ತೋಪಿನ ಯೋಗ ಕೊರತಾಡ ತುನ್ಪಿನ ಆಸೆ ಮತ್ತೆ ಸಮಸ್ಥಾನದ ಅರ್ದುಲ ಸಾಧಾರಣ ಮಟ್ಟದ ಪ್ರಕಾರವಾದ ಬೋಡು ಬೋಡಾಪಿನ ವಿನಿಯೋಗ ಇದ ಮಟ್ಟకు ಮಲ್ತೊಂದು ಬೈದೆಂದಾಂಡಲ ಅಡಕವಾದುತ್ತಿನ ಒಲಿಬೋತಿನ ವಿನಿಯೋಗ ನನಾತ ಅವರೆಂದು ನಿಜ ನಿಜ ದಾಯಕ ಬಣ್ಣದ ಅಂಡ ಹೊರ್ತುಡ್ಲ ವಾಕ್ಯ ಕೊರತೆ ಮೂಲದ ಮಣ್ಣು ಹಿಡಿದು ಸಾಧಾರಣ ಮಟ್ಟಕ್ಕೆ ಭೇಟಿಯಾದ ಮತದೆನ್ನ ಬೆರ್ಮೆರ್ನ ಭೇಟಿ ಆಪಿನಂಚಿನ ಗಳಿಗೆಡು ಮತ ಬೆರ್ಮೆರ್ನ ವಿನಿಯೋಗ ಅವರೇ ಉಂಡು ಅಂಪಿನ ಕಾಲೊಡ್ಲ ಮತ ವಾಕ್ಯ ಕೊರತೆ ಕೊಂಜಿ ಕಾಲೊಡ್ ವಿನಿಯೋಗ ಆಂಡ ಬೆಡ್ದು ಬಕ್ಕಂತೆ ವ್ಯತ್ಯಾಸ ಬತ್ತದ ಮುಸುದು ಪೋ ಮತ್ತೆ ಒಂಜಿ ಇರುವತ್ತೇನು ತೂಗಿನ ನಮ್ಮ ಕೆಲಸ ಕಡೆ ಮಾಡಿದೆ ಈ ಆವರ್ಕ ಮಾಡ್ತು ಕಾದು ಮಿತ್ತಲ ಚೆಲ್ಲಿತ್ತು ಆವರ್ಕ ಸಮಯನೇ ಫಲ ಎಂಕ್ ತೇರಿನಾಗ ಏನ ಫಲ ಇರಲು ಸಮೇತ ಇಪ್ಪನಾಗ ಯಾನ್ ಕಲ್ಲು ಇದು ఎక్కువ ಎಂಕ್ ಬುದ್ಧಿ ಮತ್ತೆ ದೇಗ ಬಣ್ಣಂದ ಅಂಡ ಈ ಮೂಲದ ಒಂಜಿ ಸತ್ಯ ಗುರ್ತ ಏತುನ್ನೊಂದಿನ ಲೆಕ್ಕಾಚಾರ ನಿಕಲಿಗಳು ಮಾತ್ರ ಗೊತ್ತು ಸಾಧಾರಣ ಮಟ್ಟಿಗೆ ಪ್ರಕಾರವಾದ ಇನಿಕಲು ರಾತ್ರದ ಪರಿಣಾಮಡು ಮತ ಸಂಚಾರಡುಪ್ಪುನ ದೇವಯಾನ ಏತೋ ಜನ ತೂಚಿನ ಕುಲ್ಲ ಉಲ್ಲೇರು ಯೋಚನ ಅಂಡೆ ರಾತ್ರದ ಪರಿಣಾಮಡು ಮತ ತೂಟೆ ಬತ್ತೊಂದು ಸಂಚಾರಡು ಉಲ್ಲೆ ಆನಂದ ಎರೆಗಳ ಕಷ್ಟ ಅಂದು ಗೊರ್ತಿച്ചു ಎರೆಗಳ ಹಾಲನ್ನು ಮಲ್ಪುಜಿ ಚಿಂತೆ ಮಲ್ಪುನು ಬಡಿಚಿ ಕಡ್ತುಲೆ ಇರ್ನ ಮುದೆಲುಡು ನಿಕಲ್ನ ಒಂಜಿ ವಾದ್ಯ ಕಲ್ಕೂರು ಮುಲಿಗೇರ್ನ ಮುದೆಲುಡು ಆಯ್ನಾತು ಬೇಗ ಈ ವಿನಿಯೋಗನು ದೇವರ್ನ ಸತ್ಯತ್ವನಂದಂಡ ಬೆರ್ಮೆರ್ನ ಅಧಿಕಾರತ್ವನಂದಂಡ ನಿಕಲ್ನ ಮುದೆಲುಡು ಏನು ಮಲ್ಪ ನಿಕಲ್ನ ಮುದೆಲುಡು ಮಲ್ಪಾದ ಬೆರ್ಮೆರ್ನದಾದ ವಿನಿಯೋಗ ಅವರೆಂಡ ಆ ವಿನಿಯೋಗನು ನಿಕಲ್ನ ಕಣ್ಣಾರೆ ತೂಪಿನಡೆ ಮುಡದ ಯೋಗ ದೈವ ಕಲ್ಕುಡೆ ಅಂದ್ರೆ ಖಂಡಿತ ಮಲ್ಪ ಅದು ಕೊರ್ಪೇನೆ ಅದೇ ಅಂದ್ರೆ ಒಂದೊಂದೇ ಕಟ್ಟಿದ ಅದಕ್ಕೆ ಇನ್ನೊಂದು ಸ್ವಲ್ಪ ಸಮಯ ಗೋಚಾರ ಆಂಡೆ ಆಯ್ಲ ಕಾಂಡೆ ಆಯ್ಲ ಕಾಂಡ ನಂಡ ಕುರ್ಪ ಭಾರಾವೆ ಮೂಲ ಬುಡನುವೆ பெருமேல வேட்டிடா வரணும்